ಹೆಲೋ ಹಾಯ್ ಎವ್ರಿವನ್. ಇವತ್ತಿನ ಈ ವಿಡಿಯೋದಲ್ಲಿ ನಾವು 100 4 ಲೆಟರ್ಸ್ ವರ್ಡ್ಸ್ಗಳನ್ನು ನೋಡೋಣ. ಈ ವಿಡಿಯೋ ಸ್ಟಾರ್ಟ್ ಮಾಡೋದಕ್ಕಿಂತ ಮುಂಚೆ ನೀವೇನಾದರೂ ನಮ್ಮ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂತ ಹೇಳಿದ್ರೆ ದಯವಿಟ್ಟು ನಮ್ಮ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಆಗಿ. ಓಕೆ, ವಿಡಿಯೋಯನ್ನು ಸ್ಟಾರ್ಟ್ ಮಾಡೋಣ. ಮೊದಲ ವರ್ಡ್ ಬುಕ್. ಬುಕ್ ಕನ್ನಡದಲ್ಲಿ ಪುಸ್ತಕ ಅಂತ ಕರೆಯುತ್ತಾರೆ. ನೆಕ್ಸ್ಟ್ ಒನ್ ಬಿಯರ್. ಬಿಯರ್ ಅಂದ್ರೆ ಕರಡಿ. ಹಾಗೆ ಇದಕ್ಕೆ ಇನ್ನೊಂದು ಅರ್ಥ ಇದೆ, ಸಹಿಸಿಕೊಳ್ಳುವುದು ಅಂತ. ಸಹಿಸಿಕೊಳ್ಳುವುದು ಅಥವಾ ಪ್ರಾಣಿಯ ಹೆಸರು ಕರಡಿ ಎರಡೂ ಕೂಡ ಬಿಯರ್ ಅಂತಾನೆ ಕರೀತಾರೆ. ನೆಕ್ಸ್ಟ್ ಒನ್ ಟ್ರೀ. ಟ್ರೀ ಅಂದ್ರೆ ಮರ. ಫಿಶ್ ಮೀನು. ಲವ್ ಪ್ರೀತಿ. ಸ್ಟಾರ್. ಸ್ಟಾರ್ ಅಂದ್ರೆ ತಾರೆ ಅಥವಾ ನಕ್ಷತ್ರ, ಎರಡೂ ಒಂದೇ. ಹ್ಯಾಂಡ್. ಹ್ಯಾಂಡ್ ಅಂದ್ರೆ ಕೈ. ಫೂಟ್. ಫೂಟ್ ಅಂದ್ರೆ ಕಾಲು. ಬರ್ಡ್. ಬರ್ಡ್ ಅಂದ್ರೆ ಹಕ್ಕಿ ಅಥವಾ ಪಕ್ಷಿ ಅಂತನೂ ಕರಿಬಹುದು. ಮಿಲ್ಕ್. ಮಿಲ್ಕ್ ಅಂದ್ರೆ ಹಾಲು. ರೈಸ್. ರೈಸ್ ಅನ್ನು ಕನ್ನಡದಲ್ಲಿ ನಾವು ಅನ್ನ ಎಂದು ಕರೆಯಲಾಗುತ್ತೆ. ಸ್ಯಾಂಡ್. ಸ್ಯಾಂಡ್ ಅಂದ್ರೆ ಮರಳು. ವೈಂಡ್. ವೈಂಡ್ ಅಂದ್ರೆ ಗಾಳಿ. ಫೈರ್. ಫೈರ್ ಅಂದ್ರೆ ಬೆಂಕಿ. ಸೂಪ್. ಸೂಪ್ ಅಂದ್ರೆ ಕನ್ನಡದಲ್ಲಿ ಕೂಡ ಸೂಪ್ ಅಂತಾನೆ ಕರೆಯೋದು. ಲೈನ್. ಲೈನ್ ಅಂದ್ರೆ ಗೆರೆ ಅಥವಾ ಸಾಲು ಅಂತನೂ ಹೇಳ್ಬೋದು. ರೋಡ್. ರಸ್ತೆ. ಗೋಲ್ಡ್ ಚಿನ್ನ. ಐರನ್ ಕಬ್ಬಿಣ. ಡಾರ್ಕ್ ಕತ್ತಲು ಅಥವಾ ಕತ್ತಲೆ. ಬ್ಲೂ ನೀಲಿ. ಪ್ಲೇ ಆಟ. ಜಂಪ್. ಜಂಪ್ ಅಂದ್ರೆ ಜಿಗಿಯುವುದು. ಕೂಲ್. ಕೂಲ್ ಅಂದ್ರೆ ತಂಪು ಅಥವಾ ತಣ್ಣಗೆ. ವಾರ್ಮ್. ವಾರ್ಮ್ ಅಂದ್ರೆ ಬೆಚ್ಚಗೆ ಅಥವಾ ಬೆಚ್ಚಗಿರುವುದು. ಕೋಲ್ಡ್. ಕೋಲ್ಡ್ ಅಂದ್ರೆ ತಣ್ಣಗೆ. ಟೈಮ್. ಟೈಮ್ ಅಂದ್ರೆ ಸಮಯ. ಗರ್ಲ್. ಗರ್ಲ್ ಅಂದ್ರೆ ಹುಡುಗಿ. ಬಾಯ್. ಬಾಯ್ ಅಂದ್ರೆ ಹುಡುಗ. ಪಾರ್ಕ್. ಪಾರ್ಕ್ ಅಂದ್ರೆ ಉದ್ಯಾನ ಅಥವಾ ಉದ್ಯಾನವನ. ಮೂನ್. ಮೂನ್ ಅಂದ್ರೆ ಚಂದ್ರ. ರಿಂಗ್. ರಿಂಗ್ ಅಂದ್ರೆ ಉಂಗುರ. ಸಾಲ್ಟ್. ಸಾಲ್ಟ್ ಅಂದ್ರೆ ಉಪ್ಪು. ಶಿಪ್. ಶಿಪ್ ಅಂದ್ರೆ ಹಡಗು ಅಥವಾ ಹಡುಗ. ಸಿಟಿ. ಸಿಟಿ ಅಂದ್ರೆ ನಗರ. ಟ್ರೀ. ಟ್ರೀ ಅಂದ್ರೆ ಮರ. ಫಾರ್ಕ್. ಫಾರ್ಕ್ ಅಂದ್ರೆ ಕೊಂಬು ಚಮಚ. ಸ್ಪೂನ್. ಸ್ಪೂನ್ ಅಂದ್ರೆ ಚಮಚ. ಲೀಡ್ ಅಂದ್ರೆ ಮುನ್ನಡೆ. ಪಾತ್. ಪಾತ್ ಅಂದ್ರೆ ಮಾರ್ಗ. ವಾಲ್. ವಾಲ್ ಅಂದ್ರೆ ಗೋಡೆ. ಊಡ್. ಊಡ್ ಅಂದ್ರೆ ಕಟ್ಟಿಗೆ. ಲೇಕ್. ಲೇಕ್ ಅಂದ್ರೆ ಕೆರೆ. ಡಕ್. ಡಕ್ ಅಂದ್ರೆ ಬಾತುಕೋಳಿ. ವೋಲ್ಫ್. ವೋಲ್ಫ್ ಅಂದ್ರೆ ಥೋಳ. ಆಂಟ್ಸ್. ಆಂಟ್ಸ್ ಅಂದ್ರೆ ಇರುವೆಗಳು. ಫುಡ್. ಫುಡ್ ಅಂದ್ರೆ ಆಹಾರ. ಟಾಸ್ಕ್. ಟಾಸ್ಕ್ ಅಂದ್ರೆ ಕೆಲಸ. ಗಿಫ್ಟ್. ಗಿಫ್ಟ್ ಅಂದ್ರೆ ಉಡುಗೊರೆ. ನ್ಯೂಸ್. ನ್ಯೂಸ್ ಅಂದ್ರೆ ಸುದ್ದಿ. ಕೋಡ್. ಕೋಡ್ ಅಂದ್ರೆ ಸಂಕೇತ. ರೂಮ್. ಕೊಠಡಿ. ವೇವ್. ವೇವ್ ಅಂದ್ರೆ ಅಲೆ. ಹಿಲ್. ಹಿಲ್ ಅಂದ್ರೆ
ಬೆಟ್ಟ. ಡಸ್ಟ್. ಡಸ್ಟ್ ಅಂದ್ರೆ ಧೂಳು. ಗ್ಲೂ. ಗ್ಲೂ ಅಂದ್ರೆ ಅಂಟಿಸು, ಅಂಟಿಸುವುದು ಅಂತ ಅರ್ಥ. ಸ್ಟೆಪ್. ಸ್ಟೆಪ್ ಅಂದ್ರೆ ಹೆಜ್ಜೆ. ಸಿಂಕ್. ಸಿಂಕ್ ಅಂದ್ರೆ ಮುಳುಗು. ಟೂಲ್. ಟೂಲ್ ಅಂದ್ರೆ ಸಾಧನ ಅಥವಾ ಉಪಕರಣ ಎಂದರ್ಥ. ಬಾರ್ಕ್. ಬಾರ್ಕ್ ಅಂದ್ರೆ ತೊಗಟೆ. ಇಲ್ಲಿ ಬಾರ್ಕಿಗೆ ಇನ್ನೊಂದು ಅರ್ಥ ಬರುತ್ತೆ. ಬಾರ್ಕ್ ಅಂದ್ರೆ ಬೊಗಳುವುದು ಅಂತ ಕೂಡ ಅರ್ಥ. ಡಾಗ್ ಈಸ್ ಬಾರ್ಕಿಂಗ್. ನಾಯಿ ಬೊಗಳುತ್ತಿದೆ. ಆ ಥರ ಕೂಡ ನಾವು ಬೊಗಳುವುದು ಅನ್ನೋ ಅರ್ಥ ಕೂಡ ಇದೆ. ಟ್ರ್ಯಾಪ್. ಟ್ರ್ಯಾಪ್ ಅಂದ್ರೆ ಬಲೆ. ಹೆಲ್ಪ್ ಸಹಾಯ. ರಿಸ್ಕ್ ಅಪಾಯ. ಹೋಲ್. ಹೋಲ್ ಅಂದ್ರೆ ರಂಧ್ರ. ವೀಕ್. ವೀಕ್ ಅಂದ್ರೆ ವಾರ. ಕ್ರ್ಯೂ. ಕ್ರ್ಯೂ ಅಂದ್ರೆ ಸಿಬ್ಬಂದಿ. ವೀಕ್. ವೀಕ್ ಅಂದ್ರೆ ದುರ್ಬಲ. ಇಲ್ಲಿ ವೀಕ್ ಅಂದ್ರೆ ವಾರನೂ ಬರುತ್ತೆ, ವೀಕ್ ಅಂತ ಹೇಳಿದ್ರೆ ದುರ್ಬಲನೂ ಬರುತ್ತೆ. ಆದ್ರೆ ಪ್ರೊನೌನ್ಸಿಯೇಷನ್ ಸೇಮ್ ಇದ್ರೂ ಸ್ಪೆಲ್ಲಿಂಗ್ ಮಾತ್ರ ಡಿಫ್ರೆಂಟ್ ಆಗಿರುತ್ತೆ. ಹೀರೋ. ಹೀರೋ ಅಂದ್ರೆ ನಾಯಕ. ಕಾಯಿನ್. ಕಾಯಿನ್ ಅಂದ್ರೆ ನಾಣ್ಯ. ಮ್ಯಾಥ್. ಮ್ಯಾಥ್ ಅಂದ್ರೆ ಗಣಿತ. ಇದನ್ನ ನಾವು ಮ್ಯಾಥಮೆಟಿಕ್ಸ್ ಅಂತಾನೂ ಕರೆಯುತ್ತೇವೆ. ಕೆಲವೊಂದು ಸಾರಿ ಶಾರ್ಟ್ ಆಗಿ ಮ್ಯಾಥ್ ಅಂತಾನೂ ಕರೆಯಲಾಗುತ್ತೆ. ಮಾಸ್ಕ್. ಮಾಸ್ಕ್ ಅಂದ್ರೆ ಮುಖವಾಡ. ಈಸಿ. ಈಸಿ ಅಂದ್ರೆ ಸುಲಭ. ಓಪನ್. ಓಪನ್ ಅಂದ್ರೆ ತೆರೆದ. ನೆಸ್ಟ್. ನೆಸ್ಟ್ ಅಂದ್ರೆ ಗೂಡು. ಅಗಲಿ. ಅಗಲಿ ಅಂದ್ರೆ ಕೊಳಕು. ನೋಟ್. ನೋಟ್ ಅಂದ್ರೆ ಗಮನಿಸುವುದು. ನೋಟ್ ಅಂದ್ರೆ ಇನ್ನೊಂದು ಅರ್ಥಗುಣ ಬರುತ್ತೆ. ಪ್ಲೀಸ್ ನೋಟ್ ಮೈ ಪಾಯಿಂಟ್. ನಾವು ಬರೆದುಕೊಳ್ಳುವುದನ್ನು ಕೂಡ ನೋಟ್ ಅಂತಾನು ಬಳಸುತ್ತೇವೆ. ಹ್ಯಾವ್ ಯು ನೋಟಿಸ್ಡ್? ನೀನು ಅದನ್ನು ಗಮನಿಸಿದೀಯಾ? ಈ ತರ ಕೂಡ ನಾವು ಗಮನಿಸಿದೀಯಾ ಅಂತ ಅರ್ಥ ಕೂಡ ಬರುತ್ತೆ. ಪೋರ್ಟ್. ಪೋರ್ಟ್ ಅಂದ್ರೆ ಬಂದರು. ಪೀಕ್. ಪೀಕ್ ಅಂದ್ರೆ ಶಿಖರ. ಬೇಸ್. ಬೇಸ್ ಅಂದ್ರೆ ಆಧಾರ. ಸಾಫ್ಟ್. ಸಾಫ್ಟ್ ಅಂದ್ರೆ ಮೃದು. ಫುಲ್. ಫುಲ್ ಅಂದ್ರೆ ಪೂರ್ಣ. ಹಾರ್ಡ್. ಹಾರ್ಡ್ ಅಂದ್ರೆ ಕಠಿಣ. ಐಡಿಯಾ. ಐಡಿಯಾ ಅಂದ್ರೆ ವಿಚಾರ. ಸೀಟ್. ಸೀಟ್ ಅಂದ್ರೆ ಕುರ್ಚಿ ಅಥವಾ ಚೇರು. ಪೂರ್. ಪೂರ್ ಅಂದ್ರೆ ಬಡವ. ಫೇಮ್. ಫೇಮ್ ಅಂದ್ರೆ ಖ್ಯಾತಿ. ಟಾಲ್. ಟಾಲ್ ಅಂದ್ರೆ ಎತ್ತರ. ಕ್ಲೂ. ಕ್ಲೂ ಅಂದ್ರೆ ಸೂಚನೆ. ಸಿಕ್. ಸಿಕ್ ಅಂದ್ರೆ ಅನಾರೋಗ್ಯ ಅಥವಾ ಅಸ್ವಸ್ಥರಾಗಿರುವುದು ಅಂತ ಅರ್ಥ. ಸೀಡ್. ಸೀಡ್ ಅಂದ್ರೆ ಬೀಜ ಅಥವಾ ಬೀಜಗಳು ಅಂತ ಕರಿಬಹುದು. ರಿಚ್. ರಿಚ್ ಅಂದ್ರೆ ಶ್ರೀಮಂತ. ಬ್ಲೂ. ಬ್ಲೂ ಅಂದ್ರೆ ನೀಲಿ. ಲಾಂಗ್. ಲಾಂಗ್ ಅಂದ್ರೆ ಉದ್ದ. ವೆಲ್. ವೆಲ್ ಅಂದ್ರೆ ಚೆನ್ನಾಗಿ. ಕೇಸ್. ಕೇಸ್ ಅಂದ್ರೆ ಪ್ರಕರಣ. ಲೇಟ್. ಲೇಟ್ ಅಂದ್ರೆ ತಡವಾಗಿ. ಫಾಸ್ಟ್. ಫಾಸ್ಟ್ ಅಂದ್ರೆ ವೇಗವಾಗಿ. ಸ್ಲೋ. ಸ್ಲೋ ಅಂದ್ರೆ ನಿಧಾನ. ಫ್ರಾಗ್. ಫ್ರಾಗ್ ಅಂದ್ರೆ ಕಪ್ಪೆ. ಹೆಂಡತಿ. ಹೆಂಡತಿಯನ್ನು ನಾವು ಇಂಗ್ಲಿಷ್ನಲ್ಲಿ ಏನೆಂದು ಕರೆಯಬೇಕೆಂದು ಕಮೆಂಟ್ ಮಾಡಿ ತಿಳಿಸಿ. ವಿಡಿಯೋವನ್ನು ಇಲ್ಲಿ ತನಕ ನೋಡಿದ ಎಲ್ಲರಿಗೂ ಧನ್ಯವಾದಗಳು. ನೀವೇನಾದ್ರೂ ಇನ್ನೂ ನಮ್ಮ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದ್ರೆ ದಯವಿಟ್ಟು ನಮ್ಮ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ಈ ವಿಡಿಯೋಗೆ ಲೈಕ್ ಕೊಡಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.